Sudeep giri choreographer malparage big boss popcorn courier popcorn la deer voice of Puttur da mata ವೀಕ್ಷಕರಿಗೆಲ್ಲ ನಮಸ್ಕಾರ ನಾವೇನಿ ಪುತ್ತೂರ್ da ಭಾರತ್ ಸಿನಿಮಾ ಸಡುಲ್ಲ ತುಳು ಚಿತ್ರರಂಗಗ ನಾನೊಂಜಿ ಹೊಸ ಸಿನಿಮಾ ದೇವದಾಸನ ಲೀಲಾ ಒಂದುವೆ ಫ್ರೈಡೆ ರಿಲೀಸ್ ಆವೊಂದುಂಡು ನಮ್ಮೊಟ್ಟುಗಿತ್ತೆ ಫಿಲ್ಮ್ ದ ಹೀರೋ ಎಲ್ಟನ್ ಜೆಫ್ ಬೊಕ್ಕ ಹೀರೋಯಿನ್ ಐನಂಚಿನ ಅನುಷಾ ರಾಜುಲ್ಲೇರ್ ಅಕ್ಲೆಡೆ ಒಂಜಿ ಪಾತೆರೊಂದು ಬರ್ಕ ಸರ್ ಸುರುಕು ರಡ್ಡು ಜನಕ್ಲ ನಮಸ್ಕಾರ. ನಮಸ್ಕಾರ, ಥ್ಯಾಂಕ್ ಯು. ಈ ಫಿಲ್ಮದ ಬಗ್ಗೆ ನಮ್ಮ ವೀಕ್ಷಕರಿಗೆ ಒಂದು ಪಾಪ್ಕಾರ್ನ್ ಕೊರಿಯರ್ ಪಾಪ್ಕಾರ್ನ್ ಎಲ್ಲ ದಿಯರ್ ಅಂಚನೆ ಸುರುಕಾದ ಫಿಲ್ಮದ ಬಗ್ಗೆ ಇರು ಹೀರೋ ಎಂಕ ಒಂಜಿ ಇನ್ಫಾರ್ಮೇಶನ್ ತಿಂಗಳು ಸುದೀಪ್ ಗಿರು ಕೊರಿಯೋಗ್ರಾಫರ್ ಮಲ್ಪರಗೆ ಬಿಗ್ ಬಾಸ್ ಆಯ್ತು ಒಂಜಿ ಪನ್ಲೆ ಇರ್ಲ ಒಂಚ ಅವೇರ್ ಹೈಟ್ ಗಡ್ಡ ಪುರ ಅಂಚನೆ ಅಂತ ತೋಜವ್ರೆ ಇಜಿ ಆಕ್ಚುಲಿ ಯಾರ್ ಲೈಕ್ ಈಸ್ ಅ ವೆರಿ ಬಿಗ್ ಪರ್ಸನಾಲಿಟಿ ಮನಲ್ಲಿ ಆರ್ ಸ್ಟಾರ್ಟ್ ಮಂತದ ಒಂಜಿ ಹಂತಗ್ ರೀಚ್ ಆಗ್ತೇವೆ ಒಂಜಿ ಭಂಗ ಬರ್ತದೆ ಎತ್ತೋ ವರ್ಷ ಮಂತದ ಇಂಡಸ್ಟ್ರಿ. ಐ ಥಿಂಕ್ ಈಸ್ ಜಸ್ಟ್ ಫಿನಿಶ್ 25 years or 30 years of industry. 30. So apagala yan apaga big boss manto nitana time but I've done almost I've been working yan colors ge onji 4 years of the bele mantondulla colors ge. So akala itina pura dancing reality shows award big boss show award especially big boss show ta yan sir na Sudeep sir na yan onji ನಾಲ್ ಕೊರಿಯೋಗ್ರಫಿ ಮಂತಿದೆ ಓಪನಿಂಗ್ ಅಂಡ್ ಕ್ಲೋಸಿಂಗ್ ಓಪನಿಂಗ್ ಎರಡು ಸೀಸನ್ ಮಂತಿದೆ ಅಂಡ್ ಎತ್ತಿನ ಪೂರ ಆರ್ಟಿಸ್ಟ್ ನಕ್ಲಿನ ಅವಾರ್ಡ್ ಆಸ್ ಅ ಹೆಡ್ ಕೊರಿಯೋಗ್ರಫರ್ ಆಗಿತ್ತೆ ಅವಳು. ಸೊ ಇರು ಒಲ್ಪದಾರ ಯಾನ್ ಬೇಸಿಕ್ಲಿ ಕುಡ್ಲದೇನೆ ಆಲ್ಮೋಸ್ಟ್ ಪೂರ ಏನ ಸ್ಟಡೀಸ್ ಅವಾರ್ಡ್ ಪೂರ ಅವಲೇ ಕುಡ್ಲಡೆ ಮಂತಿದ್ದೀನಿ. ದೆನ್ ಅಟ್ ದ ಏಜ್ ಆಫ್ 16-17 ಯಾನ್ ಬಾಂಬೆ ಬಾಲಿವುಡ್ ಬಲ್ಕ್ ಹೋಯ್ನಿ ಸ್ಟಡೀಸ್ ಬಿಡ್ದು ಬಲ್ತ್ ಹೋಯ್ನಿ ಬಲ್ತ್ ಸೀದಾ ಬಾಂಬೆ ಹೋಯ್ನಿ. ನಮ್ಮ ಊರದ್ದು ಸುಮಾರು ಜನ ಇಂಚನೆ ಬಲ್ತ್ ಬಾಂಬೆ ಹೋಗ್ಬೇರು ಇಲ್ಲ ಒಂಜಿ ഞാൻ ആക്ച്വലി ಬಲ್ತ್ ಅತ್ತು ಕೇಂದ್ರ ಪಿಂದ ಬರ ಹೋಯ್ನಿ ಅಂಡ ಸ್ಟಡೀಸ್ ಇನ್ ಕ್ವಿಟ್ ಮಂತದ ഞാൻ ಪಿದ್ದಾಡ್ನಿ. ಬಟ್ ಇಟ್ಸ್ ಬೀನ್ ಆಲ್ಮೋಸ್ಟ್ 17 years 15 to 17 years ಆಂಡ್ ಇಂಡಸ್ಟ್ರಿ ಡೌಲು ಆಸ್ ಅ ಕೊರಿಯೋಗ್ರಫರ್ ಅಸಿಸ್ಟೆಂಟ್ ಕೊರಿಯೋಗ್ರಫರ್ ಯಾನ್ ವರ್ಕ್ ಮಂತದಿತ್ತೆ. ಸೊ ಅವಾಯ್ ಬೊಕ್ಕ ನನ್ನ ನಾಲ್ನೇದ ಸಿನಿಮಾ ಪಂಡ ತುಳುಟು ಫಸ್ಟ್ ತುಳುಟು ಸೆಕೆಂಡ್ ಮೂವಿ ಸುರುತ ಮೂವಿ ತುಡರ್ಡ್ ಯಾನ್ ಹರಿ ಪಂದ್ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಪಾತ್ರ ಮಂತಿತ್ತೆ. ಸೊ ಜನಕ್ಲೆಗೆ ಏತ್ ಇಷ್ಟ ಆತಂದ್ರೆ ತೂತೇರು ಏರ್ ತೂತಿಜೇರ್ ಹೆಂಗ್ ಗೊತ್ತಿಜಿ ತೂತಿನಕ್ಲು ಪೂರ ಪಂತೇರು ಪಾತ್ರ ಎಡ್ಡೆ ಆತನಂದು. ಸೊ ತುಳುಟು ಆಸ್ ಲೀಡ್ ಅದು ಫಸ್ಟ್ ಟೈಮ್ ಐಕ್ ಕಂಗ್ರಾಟ್ಸ್ ಸರ್, ಥ್ಯಾಂಕ್ ಯು, ಆಲ್ ದ ಬೆಸ್ಟ್. ಈ ಫಿಲ್ಮದ ಬಗ್ಗೆ ಪಾತ್ರ ನಾಂಡ ಇತ್ತೆ ಸುರುತ್ತ ಫಿಲ್ಮ್ ಹೀರೋ ಅದು ಇತ್ತೆ ಇರೇನೊಂಜಿ ಹೀರೋ ಅದು ಸೆಲೆಕ್ಟ್ ಮಾಡ್ತಾರೆ ಅಪ್ಪಗ ಇರ್ನೊಂಜಿ ಮೈಂಡ್ ಎಂಚ ಇತ್ತಂಡು ಪಂಡ ಮಾತಾರ್ಗೆಲ್ಲ ಒಂಜಿ ಇಪ್ಪುಂಡು ಒಂಜಿ ಇಂಡಸ್ಟ್ರಿ ಬತ್ತಿ ಬೊಕ್ಕ ಒಂಜಿ ಎಡ್ಡೆ ರೋಲ್ ಕೆಲವರಿಗೆ ಎಡ್ಡೆ ವಿಲನ್ ಆವಡೊಂದು ಇಪ್ಪುಂಡು ಹೀರೋ ಆವಡೊಂದು ಇಪ್ಪುಂಡು ಇರೆಗೊಂಜಿ ದುಂಬೆ ಇತ್ತಂಡ ಹೀರೋ ಆವಡೊಂದು ಹೀರೋ ಅದು ಸೆಲೆಕ್ಟ್ ಆಯ್ರೆ ಗೊತ್ತನಾಗ ಎಂಚ ಅಂದಿರ್ ನಂದು. ಸೊ ಬೇಸಿಕ್ಲಿ ಹೀರೋ ಅವಾರ್ಡ್ ಬಂದ ಎಂಕ್ 2016 ಅವಾರ್ಡ್ 2014 ಅವಾರ್ಡ್ ನನ್ನ ಆಲ್ಬಮ್ ಸಾಂಗ್ ಅವಾರ್ಡ್ ಫಸ್ಟ್ ಸಿನಿಮಾ ಅನ್ಕೊಂಡಾಗ ಎಂಕ್ ಆಕ್ಚುಲಿ ಆತ್ ಮನಸ್ಸು ರಿಜ್ ಅಂದ್ ಅಂಡ್ ಪನ್ಪೇರತೆ ಅವು ಆದ್ ಪೋಂಡ್ ಪನ್ಪೇರ್ ಓ ಇರ್ ಕನ್ನ ಕಟ್ಟದಿಜಾರು ಅವು ಆದ್ ಪೋಂಡ್ ಎಡ್ಡೆಗ ಆದ್ ಪೋಂಡ್ ಪನ್ಪನಮ್ಮ. ಸೊ ಅಂಚ ಆದ್ಯನ್ನ ನನ್ನ ಪ್ರೊಫೆಷನ್ ಚೇಂಜ್ ಆಸ್ ಕೊರಿಯೋಗ್ರಫರ್ ಇಂಟು ಆನ್ ಆಕ್ಟರ್ ಅಂಡ್ ಸೊ ಇಟ್ಸ್ ಅ ಬ್ಯೂಟಿಫುಲ್ ಜರ್ನಿ ಪನಲ್ಲಿ. ಇಟ್ಸ್ ಅ ವೆರಿ ಡಿಫ್ರೆಂಟ್ ಫೀಲಿಂಗ್ ಅವು ಫೀಲಿಂಗ್ ಎಂಚ ಪನ್ಪುಂಡ್ ನಿಂಗೆ ಅರ್ಥ ಒಂದಿಜಿ ದಾಯಪನಾಗ ಎಂಡ್ ಆಫ್ ದ ಡೇ ನಮ್ಮ ನಮ್ಮ ಹೀರೋ ಪಂಡಲ ಜನ ಎನ್ನನ್ನು ಎಂಚ ಸ್ವೀಕರಿಸ್ಯಾರ ಹೆಂಗ್ ಗೊತ್ತಿಜ್ಜಿ ಆಸ್ ಅನ್ ಆಕ್ಟರ್ ಅವಾರ್ಡ್ ಓಕೆ ಎನ್ನ ದೋಸ್ತಿನಕ್ಲ ಅವಾರ್ಡ್ ಎನ್ನ ಫ್ಯಾಮಿಲಿದಕ್ಲ ಅವಾರ್ಡ್ ಯಾನ್ ಅವಾರ್ಡ್ ಯಾನ್ ಸೂಪರ್ ಮಾರ ಅಂದ್ ಪಂಡಲ ಜನ ಅವೇನು ಎಂಚ ಒತ್ತೊಂದು ದೆತ್ತೊಂದು ಬೇರೆ ಅಂದ ಐಟು ಫಿಲ್ಮದ ಹೀರೋಯಿನ್ ಅನುಷಾ ರಾಜ್ ಮೇಡಮ್ ಇರೆಗ್ಲ ಪುತ್ತೂರ್ಗು ವೆಲ್ಕಮ್ ನನವರ ಇಂಡಸ್ಟ್ರಿ ಇರ್ನ ಒಂಜಿ ಜರ್ನಿ. ಈ ಫಿಲ್ಮ್ ಫಸ್ಟ್ ರಿಲೀಸ್ ಆವೊಂದಿಪ್ಪುನ ಮೂವಿ ಪಂಡ ಹೀರೋಯಿನ್ ಆದ್ ಎಂಚ ಇತ್ತಿಂದ ಅನುಭವ? ಸೊ ಮೂವಿ ಇಂಡಸ್ಟ್ರಿ ನಾನು 2020 ಸ್ಟಾರ್ಟ್ ಮಾಡ್ತೀನಿ. ಅಪ್ಪಾಗ ಫಸ್ಟ್ಗೆ ನಾನು ಸ್ಟಾರ್ಟ್ ಮಾಡ್ತೀನಿಲ್ಲ ಒಂಜಿ ತುಳು ಸಿನಿಮಾನೇ ಬಟ್ ಅವು ರಿಲೀಸ್ ಆಗ್ತಜಿ ಇತ್ತೆ ಮಲ್ತೊಂದು ಪುನಲ ಲೈಕ್ ಇಟ್ಸ್ ತುಳು ಸಿನಿಮಾ ಅಂಡ್ ಹಿಂದೂ ಸಿನಿಮಾ ದೇವದಾಸ್ನ ಲೀಲಾ ಇಸ್ ಗೋಯಿಂಗ್ ಟು ಬಿ ಮೈ ಫಸ್ಟ್ ಮೂವಿ ವಿಚ್ ಇಸ್ ಗೋಯಿಂಗ್ ಟು ರಿಲೀಸ್. ಸೊ ಐತೊತ್ತಿಗೆ ಬೇತೆ ಮೂವೀಸ್ಲ ಮಲ್ತಿದೆ ಒಂಜಿ ಕನ್ನಡ ಮಲ್ತಿದೆ ಒಂಜಿ ಮಲಯಾಳಂಲ ಮಲ್ತಿದೆ ಬಟ್ ರಿಲೀಸ್ ಆಪಿನ ಎಂಕಲ ತುಳುನಾಡು ರಿಲೀಸ್ ಆವೊಂದು ಪನ್ಪಿನ ಒಂಜಿ ಖುಷಿ ಉಂಟು ಎಂಕಲ ತುಳು ಸಿನಿಮಾ ರಿಲೀಸ್ ಆವೊಂದು ಅಂಡ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಈ ಮೂವಿಡ್ ಆಕ್ಚುಲಿ ಅಕ್ಕುಲೆ ನಾನು ಕಾಸ್ಟ್ ಮಲ್ತೀನಿ 2 ದಿನ ದುಂಬು ಶೂಟ್ ಸ್ಟಾರ್ಟ್ ಆಪಿನ 2 ದಿನ ದುಂಬು ಯಾನು ಎಂಚೈತಿನ್ ಮೇಡಮ್ ಇತ್ತೆ 2 ದಿನ ದುಂಬು ಪನಂದುಲ್ಲೇರು ಇರು ಓವ ಬೇತಡಿಪ್ಪೇರು ಎಲ್ಲೇ 2 ದಿನ ಬುಡ್ದಿರು ಬರೋಡು ಹೀರೋಯಿನ್ ಪಂಡಾಗ ಎಂಚೈತಿನ್ ಎಕ್ಸ್ಪೀರಿಯನ್ಸ್ ಸಡನ್ ಆದ ಪ್ರಿಪರೇಷನ್ ಸಮಟೈಮ್ಸ್ ಲಾಸ್ಟ್ ಮಿನಿಟ್ ಆಪಿನ ಎಡ್ಡೆಗೆ ಆಪಿನ ಪನ್ಪೇರತ. ಸೊ ಲೈಕ್ ಇನ್ ದ ಸೇಮ್ ವೇ
ಯಾನ್ ಆಕ್ಚುಲಿ ಬ್ಯಾಂಗ್ಳೂರ್ ಇತ್ತೆ ಕಾಲ್ ಬತ್ತೆ ಮೀಟ್ ಆಯ್ ಮಕ್ಲೇನು ಅಂಡ್ ಶೂಟ್ ಸ್ಟಾರ್ಟ್ ಆಂಡ್ ಸೊ ಮಾತ ಲೈಕ್ ಎಡ್ಡೆ ಫ್ಲೋಟೇ ಪೋಂಡು ಅಂಡ್ ಟೀಮ್ ಲ ಲೈಕ್ ಮಸ್ತ್ ಸಪೋರ್ಟಿವ್ ಅಂಡ್ ದಾದ ಪಂಪುನು ಮಸ್ತ್ ಎನರ್ಜೆಟಿಕ್ ಏಪಲ ದಾದ ಒಂಜಿ ಫನ್ ಮಲ್ತೊಂದೆ ಉಪ್ಪೇರು ಅಂಡ್ ಇಟ್ ವಾಸ್ ಅ ಹ್ಯೂಜ್ ಟೀಮ್ ಸೊ ಎಡ್ಡೆತ್ತು ಡೈರೆಕ್ಟ್ ಈ ಮೂವಿಗೆ ಬರ್ಪೆ ಮಸ್ತ್ ಮಸ್ತ್ ಮಲ್ಲ ಆಕ್ಟರ್ ನಕ್ಲು ಉಲ್ಲೇರು ದೇವದಾಸ್ ಅರವಿಂದ್ ಬೋಳಾರ್ ಉಲ್ಲೇರು ನವೀನ್ ಅಣ್ಣ ಉಲ್ಲೇರು ಎಂಚೈತು ಅಕಲ್ನೊಟ್ಟಿಗೆ ಒಂಜಿ ಆಕ್ಟಿಂಗ್ ಮಲ್ಪುನ ಒಂಜಿ ಅನುಭವ ಲೆಜೆಂಡ್ಸ್ ನಕ್ಲು ತುಳು ಇಂಡಸ್ಟ್ರಿ ಎಂಕ್ ಅಕ್ಲನೊಟ್ಟಿಗೆ ಕಾಂಬಿನೇಷನ್ ಸೀನ್ಸ್ ಇಜ್ಜಿ ಓಕೆ ಬಟ್ ಅಕ್ಲೇನ್ ಸೆಟ್ಟಡ್ ಯಾನ್ ದೇವದಾಸ್ ಸರ್ನ ಬೊಕ್ಕ ನವೀನ್ ಡಿ ಪಟೇಲ್ ಸರ್ನ ಮೀಟ್ ಆತೆ ಸೊ ನವೀನ್ ಡಿ ಪಟೇಲ್ ಸರ್ ಮಸ್ತ್ ಲೈಕ್ ಫನ್ ಮಲ್ತೊಂದು ಎಡ್ಡೆಡ್ ಪಾತೆರ್ ಸೊ ಇಟ್ ವಾಸ್ ನೈಸ್ ಬಟ್ ಅಕ್ಲನೊಟ್ಟಿಗೆ ಇಂಕ್ ಇಂಚ ಡೈರೆಕ್ಟ್ ಅದು ಸ್ಕ್ರೀನ್ ಇದೆ ಆನ್ ಸ್ಕ್ರೀನ್ ಅಗಲನ ಗೈಡೆನ್ಸ್ ಪೂರ ಎಂಚೈತೆ ಅಕ್ಕಲೆ ಮಾತರೆಗ್ಲ ಲೈಕ್ ಎಡ್ಡೆಡೆ ಸಪೋರ್ಟ್ ಮಲ್ಪೇರು ಏಪಲ ಲೈಕ್ ಸೀನಿಯರ್ ಆರ್ಟಿಸ್ಟ್ ನಕ್ಕುಲು ಏಪಲ ಎಂಚೊಪ್ಪೇರು ಪಂಡ they'll be like very humble okay akul humble adittinda enklegla akulnottige podu paatere edde feel apundi jin enklegla onji mujugara panpuna upuna jana namaklu onji hesitation ipunda aklu seniors naglu encha approach apunu paatenu exactly so akulu like edde humble adu friendly adu upunaga enklegla like akulnottige paatere mingla ere like free adu sari apunu ee movie da shooting the experience panda ಹೀರೋ ಉಲ್ಲೇರು ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪನ್ಪುನಲ್ಲ ಎಂಚ ಮೂವಿದ ಆಕ್ಚುಲಿ ಒಂಜಿ ಫನ್ನಿ ಇಟ್ಸ್ ನಾಟ್ ಅ ಫನ್ನಿ ಥಿಂಗ್ ಬಟ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪೊಡು ಪಂಡ ಅಕುಲು ಟೈಮಿಂಗ್ ಪನ್ನೊಂದು ಉಪ್ಪುನಾಗ ಲೈಕ್ 6 ಗಂಟೆಗೆ ಬರೋಡು ಪನ್ನಾಗ ಫಸ್ಟ್ ಸೆಟ್ಟಿಗೆ ಪೋಪು ನ್ಯಾನ್ ಓಕೆ ಓಕೆ ಸೆಕೆಂಡ್ ಬರ್ಪುನು ಪ್ರೊಡಕ್ಷನ್ ಮ್ಯಾನೇಜರ್ ಬರ್ಪೇರು ಒಕ್ಕ ಮಾತೆಲ್ಲ ಬರ್ಪೇರು ಬೇರೆ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಮಾತ್ರ ಒಟ್ಟಿಗೆ ಬರ್ಪೇರು okay they'll be the third people to come ಮೂಜಿನೆ ಗಾಡಿ ಬರ್ಪುನ is ಅಕಲ ಗಾಡಿ ಅವನಿಗೆ ಗೊತ್ತುಪುನ ಆಯ್ತಾ ಮೆಕಲ್ ಬರ್ಪೇರು ಅಂತ ಗೊತ್ತುಪುನ ಐ ಕೇಪಲ್ ಎಂಡ ಪರಂದಿದ್ದೇರು ಅಕಲು ಪ್ರೊಡಕ್ಷನ್ ಮ್ಯಾನೇಜರ್ ಬರ್ಪುನ ಅರೆ ಗೊಂಜಿ ಕರೆಕ್ಟ್ ಟೈಮ್ ಪನ್ನೊಚ್ಚಿ ಬಿಕಾಸ್ ಆ 6 ಗಂಟೆ ಪಂಡ 6 ಗಂಟೆಗೆ ಬರ್ಪೇರು ಒಂಚೂರು ಲೇಟ್ ಆದು ಪರ್ಲೆ ಅಂಚ ಬರೋದಿರ್ತೇವೆ ಬಟ್ ಶೂಟ್ ದ ಎಕ್ಸ್ಪೀರಿಯನ್ಸಸ್ ಏನ್ ಪಂಡತೆ ಲೈಕ್ ಬಿಕಾಸ್ ಒಂಜಿ ಅಂಡ್ ಯಂಗ್ಸ್ಟರ್ಸ್ ನಕುಲ್ ಮಸ್ತ್ ಜನ ಇತ್ತೇರು ಇತ್ತ ಕ್ಲಾನ್ ದ ಟೀಮ್ ಎಂಟೈರ್ ಟೀಮ್ ಇತ್ತೆ ಮಸ್ತ್ ಸಪೋರ್ಟಿವ್ ಆದ್ ಆ ಒಂಜಿ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ವಾಸ್ ಫನ್ ಎಂಕುಲ್ ಒಂಜಿ ಬೇಲೆ ಮಲ್ಪೆರೆ ಪೋಪುನೊಂದು ಫೀಲ್ ಆಗೊಂದಿಜ್ಜಂಡ್ ಮಾತೆಲ್ಲ ಒಂಜಿ ಫ್ರೆಂಡ್ಲಿ ಝೋನ್ ಉಪ್ಪುಂಡತೆ ಆ ಒಂಜಿ ಝೋನ್ ಮತ್ತೆ ಮೂವಿಡ್ ಈರ್ನ ಒಂಜಿ ಕ್ಯಾರೆಕ್ಟರ್ ದ ಬಗ್ಗೆ ಅಂಚ ಡೆಪ್ತ್ ಅದತ್ ಒಂಜಿ ಎಲ್ಯ ದಾಲ ಪಂಡ ಪ್ರೊಡ್ಯೂಸರ್ ಉಲ್ಲೇರು ಡೈರೆಕ್ಟರ್ ಉಲ್ಲೇರು ಗೊತ್ತೊಂದೆ ನಾವೆಂಚಲ ಈರ್ ದಾದ ಕೇಂದಲ ಯಾನ್ ಪನ್ಪುಜಿ ಬಟ್ ಸ್ಟಿಲ್ ದಾದ ಪನ್ಪುನು ಇಟ್ಸ್ ಅ ಮಿಡಲ್ ಕ್ಲಾಸ್ ಒಂಜಿ ಪೊನ್ನನ ಒಂಜಿ ಕ್ಯಾರೆಕ್ಟರ್ ಐದು ಜಾಸ್ತಿ ಅಂಕ ದಾದ ಪನ್ರ ಆಪುಜಿ ನಿಕುಲ್ ಪೋದು ಸಿನಿಮಾ ತೂಲೆ ಅಪ್ಪ ನಿಕ್ಲೆ ಗೊತ್ತಾಪುಂಡು ಡೈರೆಕ್ಟರ್ ಉಲ್ಲೇರು ಬೋಡನ್ ಡಾರಡನೆ ಈ ಡಾರಡನೆ ಕೇಂದ್ಲೆ ಯಾರೇ ಅನ್ಪೇನ್ ದಾದ ಬಟ್ ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ಕ್ಯಾರೆಕ್ಟರ್ ಒಂಜಿ ಸಿಂಪಲ್ ಪೊನ್ನನ ಒಂಜಿ ಕ್ಯಾರೆಕ್ಟರ್ ಇನಿ ಪುತ್ತೂರು ಬರ್ತಾರೆ ಪುತ್ತೂರುದ ಒಂದು ಎಕ್ಸ್ಪೀರಿಯನ್ಸ್ ಇದು ನೆಡ್ದ ದುಂಬು ಪುತ್ತೂರು ಬೈದರ ಇಜ್ಜಿ ಪುತ್ತೂರಿಗೆ ದುಂಬುಲ ಬೈದೆ ಅಂಡ್ ಸಿನಿಮಾಕ್ಕೋಸ್ಕರ ಅಂತ ಬೈಜಿ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಅಜ್ಜವೆ ಅಣ್ಣ ಇನಿ ಬತ್ತದ ಮಸ್ತ್ ಖುಷಿ ಲೈಕ್ ಇನಿ ಕಾಂಡೆ ಬೈದ ನಮ್ಮ ಮಾತೆಲ್ಲ ಫಸ್ಟ್ ಪೋದು ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನ ಪೋದು ಅಕಲ್ನ ಆಶೀರ್ವಾದ ದೆತ್ತೊಂದು ಅವ್ಲ್ ಪೋದು ದೇವಸ್ಥಾನ ಪೋದು ಬತ್ತ ಐದೆ ಬೊಕ್ಕ ಪ್ರೆಸ್ ಮೀಟ್ ನಾವು ಪುರಾಣ ಬೊಕ್ಕ ಈರ್ನ ಕೈತಲ್ ಬತ್ತ ಪುತ್ತೂರದ ಜಾತ್ರೆ ಜನಕ್ಲೆ ಜಾತ್ರೆಗೆ ಹೋಗಿಡ್ದು ಸಮ್ಮರ್ ಹಾಲಿಡೇಸ್ ಪೋಂದುಲ್ಲೆ ಫಿಲ್ಮ್ ಎಲ್ಲ ಬರೋದು ಜನಕ್ಕೊಂದು ಐ ಥಿಂಕ್ ಇಟ್ಸ್ ಲೈಕ್ ರೈಟ್ ಟೈಮ್ ಅಂತ ಪನ್ನೋಲಿ ಯಾಪನ ಅಕ್ಲೆಗೆ ಆತ ಡಿಸ್ಟರ್ಬ್ ಆತಿಜಿ ಅಂದು ಅನ್ಸುವೆ ನನ್ನ ಆಂಡತ ಜಾತ್ರೆ ನನ್ನ ದೇವದಾಸ್ ನಲ್ಲಿ ಇಲ್ಲ ಜಾತ್ರೆ ಅವೇ ಜಾತ್ರೆ ತುಳುನಾಡದವೇ ಅಪ್ಪನು ಬಟ್ ನೆವರ್ದಲೆಸ್ ಐ ಥಿಂಕ್ ಪುತ್ತೂರದ ಜನ ಏಪಲ ಕೈ ಬಿಡ್ತಿ ಜನ ಅನ್ಸುವೆ ಐ ಥಿಂಕ್ ತೂಪೇರ್ ಅಕ್ಲೆ ಗಮ್ಮತ್ ಆವು ಸಿನಿಮಾ ಆತ್ ಪುರ್ಲುಡು ಮುಡ್ಡು ಬೈದನ್ ಸಿನಿಮಾ ಸೊ ಐ ಥಿಂಕ್ ಪುತ್ತೂರ್ದ ಜನಕ್ಲು ಓಲ್ ಅಂಡಲ ಇತ್ತನಲ್ಲ ಇಲ್ಲಡ್ಕೊಲ್ ಒಂದಿತ್ತು ನಾ ಹೆಂಗ್ ಗೊತ್ತು ನನ್ನ ಇರಾಗ 4 ದಿನ ಒಂಜಿ ಜಾತ್ರೆದ ಒಂಜಿ ಬ್ರೇಕ್ ರೆಸ್ಟ್ ಪೂರ ವೈಬ್ ಪೂರ ರೆಸ್ಟ್ ಆಯ್ನ್ ಬೊಕ್ಕ ಶುಕ್ರವಾರ ಬರೋದು ಪಾತರ್ಲಿತ್ತ ಜಾತ್ರೆದ ಹ್ಯಾಂಗ್ ಓವರ್ ನಿದ್ರೆ ಪುರುಲ್ಲೇರಿ ಯಾನ್ ಲೈತೆ ನಿದ್ರೆ ಆತಿಜಿ ಅನ್ನಲ್ಲ 4 ದಿನ ಅಲಾಗ ಫ್ರೈಡೇ ಎತ್ತುಂಡು ಫ್ರೈಡೇ ಬರೋದು ಈರ್ನೊಂಜಿ ಶೂಟಿಂಗ್ ದ ಎಕ್ಸ್ಪೀರಿಯನ್ಸ್ ಸರ್ ಎಂಚೆತ್ತಂದು ಬೊಕ ಓವಾ ಒಂಜಿ ಫನ್ ಇನ್ಸಿಡೆಂಟ್ ಶೂಟಿಂಗ್ ಸೆಟ್ ದಾಯನ ಸರ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಅನ್ ಪನ್ಪುನಾಂಡ ಮಸ್ತ್ ಉಂಡು
ದಾಯಪನ್ನಗ ನಮ್ಮ ಇತ್ತಿನ ಆಲ್ಮೋಸ್ಟ್ 17 years ಇರ್ದು ಬಾಂಬೆ ಇಡ್ದು ಮಂತದ್ದು ಯಾನ್ ಮಲ್ಲತ್ತಿಗೆ ಪನ್ಪುನತ್ ಬಟ್ ವಿ ಆರ್ ಯೂಸ್ ಟು ಇಟ್ ಪನ್ನಲ್ಲಿ ಇಟ್ಸ್ ಅ ಡೈಲಿ ಬೇಸಿಸ್ ನಮ್ಮ ಡೈಲಿ ರೂಟೀನ್ ಐಟ್ ಐತನ್ ಅಂಡ್ ಬಟ್ ವಿಶೇಷದಾದ ಪನ್ನಾಗ ನಮ್ಮ ತುಳುನಾಡ್ದ ಮನ್ನಡು ನಮ್ಮ ಭಾಷೆಗೆ ನಮ್ಮ ಕೋಸ್ಟಲ್ ಇಂಡಸ್ಟ್ರಿಗೆ ನಮ್ಮ ಸಿನಿಮಾ ಮನ್ಪುನ್ ಪನ್ನಾಗ ಮಲ್ಲ ವಿಷಯ ಒಂಜಿ ಇಟ್ಸ್ ಅ ವೆರಿ ಪ್ರೌಡ್ ಮೂಮೆಂಟ್ ಪನ್ಪೇನೆ ಅವು ಏಪಲ ಎಕ್ಸ್ಪೀರಿಯನ್ಸ್ ಇರ್ದು ನಮಕೊಂಜಿ ಲೆಸನ್ ಆವಾಡು ಒಂಜಿ ಖುಷಿ ಉಪ್ಪಾಡು ಅವು ನಮ್ಮ ಪ್ರೊಫೆಷನಲಿಸಮ್ ಬುಡ್ದು ನಮ್ಮ ಒಂಜಿ ಫ್ಯಾಮಿಲಿ ಲಕ್ಕ ಒಂಜಿ ಬೇಲೆ ಮಂತಿಲಕ ಆಪುಂಡೆ ಅನುಷ ಪಂಡಿಲಕ ಲೈಕ್ ಅವು ನಮ್ಮ ಶೂಟಿಂಗ್ ಪೋಪ ನಮ್ಮ ಬೇಲೆ ಪೋಪ ಅನ್ಸಿಜಿ ಎಪ್ಪಲ ನಮ್ಮ ಒಂಜಿ ವೈಬ್ ಲರ್ನಿಂಗ್ ಟುಗೆದರ್ ಕರೆಕ್ಟ್ ಸೊ ಆ ಫನ್ ಅಂಡ್ ವೈಬ್ ಇತ್ತೆ ಅಂಡ್ ಫನ್ ಮೂಮೆಂಟ್ ಅಂದ್ ಯಾನ್ ಫನ್ನೇ ಅವು ಎರಡ ಪಾತ್ರನ ಸುರುಕ್ಕೆ ಹೆಂಗ ಗೊತ್ತಾಗ ಯಾನ್ ಫನ್ನೇ ನಮಗ ಇಂಕ್ ಸಿ ಎನ್ನದಾದ ಮನಸ್ಸು ಪನ್ನಾಗ ತೆಲಿಪು ಬಿ ಹ್ಯಾಪಿ ಇನ್ ಲೈಫ್ ಕರೆಕ್ಟ್ ಅವು ಎಂಚಿನ ಸಿ ಕಷ್ಟ ಏರೆಗಿಜ್ಜಿ ಬಂಗ ಏರೆಗಿಜ್ಜಿ ಮಾತ್ರ ಸೊ ಐ ಥಿಂಕ್ ಇಟ್ಸ್ ವಿ ನೀಡ್ ಟು ಬಿ ಹ್ಯಾಪಿ ಯಾನ್ ಆತ್ ಪಂಡದ್ ಅಂತ ಬಂಗ ಉಂಟು ಮನಸ್ಸದಲ್ಲ ತೊಜಬಾರಿಜ್ಜಿ ಅಂಚ ಇದೆ ಮೂವಿ ಒರಿನ ಮೂವಿ ಹಿಡಿದು ದಾದ ಸ್ಪೆಷಲ್ ಅದೊಂದು ಜನಕ್ಲು ದಾಯ ಥಿಯೇಟರ್ಗೆ ಬರೋದು ದಾಯ ಸರ್ ಬರೋದು ಇನ್ವೈಟ್ ಮಲ್ಪಾರ ಜನಕ್ಕೆ ಯಾನ್ ಬೇತೆ ಪಿಕ್ಚರ್ ಯಾನ್ ಕಂಪೇರ್ ಮನ್ಪುಜಿ ದಾಪನಾಗ ಎವ್ರಿ ಡೈರೆಕ್ಟರ್ಸ್ ಥಾಟ್ ಆರ್ ಅ ಕ್ರಿಯೇಟರ್ಸ್ ಥಾಟ್ ಇಸ್ ಸಮಥಿಂಗ್ ಡಿಫ್ರೆಂಟ್ ಬರ್ತದೆ ಹಾಗೆ ಇತ್ತೆ ನಮ್ಮ ಸಿನಿಮಾ ಪನ್ನಾಗ ಇತ್ತೆ ಯಾನ್ ನೆಟ್ ಯಾನ್ ದಾಯ ಪನ್ನೊಂದುಲ್ಲೆ ಪನ್ನಾಗ ಯಾನ್ ಅವಾರ್ಡ್ ನಮ್ಮ ಡೈರೆಕ್ಟರ್ ಅವಾರ್ಡ್ ತೇಜಸ್ ಪೂಜಾರಿ ಅವಾರ್ಡ್ ಪ್ರೊಡ್ಯೂಸರ್ ಅವಾರ್ಡ್ ದೀಪಕ್ ಸಿಂಗ್ ಅವಾರ್ಡ್ ನಮ್ಮ 3 ಜನ ಎಲ್ಲ ಒಂಜಿ ಥಾಟ್ ಫಸ್ಟ್ ಯಾನ್ ಬೊಕ ತೇಜನ್ನ ಕುಲ್ದು ಡಿಸ್ಕಸ್ ಮಂತಿತ್ತ ಈ ಸ್ಟೋರಿದ ಬಗ್ಗೆ ಬೊಕ ಆರ್ಪಂಡಿರಿಜ್ಜಿ ಯಾನ್ ದೀಪಕ್ ಹೋದು ಅಕ್ಲು ತಿಕ್ಕದ ಪಾತೆರ್ದು ಅಕ್ಲು ಒಂಜಿ ಥಾಟ್ ದಾದೊಂಡು ನಮ್ಮ ಎಕ್ಸ್ಪೀರಿಯನ್ಸ್ ದಾದೊಂಡು ಆ ಬಾಲಿವುಡ್ ಇಂಡಸ್ಟ್ರಿಗೆ ಅವೇನೆ ನಮ್ಮ ಮೂಲ್ ಯೂಟಿಲೈಸ್ ಮಂತ ನಮ್ಮ ಇಂಡಸ್ಟ್ರಿ ದಾಯಕ್ ಪನ್ನಾಗ ಮಾತೆರ್ಲ ಪನೊಂದುಲ್ಲೆ ತುಳು ಇಂಡಸ್ಟ್ರಿ ಎಡ್ಡೆಡ್ ಪೋನುಂಡು ಎಡ್ಡೆಡ್ ಬೆಳೆಯೊಂದುಂಡು ಅಂತ ಪನೊಂದುಲ್ಲೆ ಸೊ ಆ ಬೆಳವಣಿಗೆಗೆ ನಮ್ಮಲ್ಲ ಒಂಜಿದಾಲ ಒಂಚೂರು ಕಾಂಟ್ರಿಬ್ಯೂಷನ್ ಇತ್ತಿಂದ ಕೊಡುಗೆ ನಮ್ಮ ಊರದ ಎಕ್ಸಾಕ್ಟ್ಲಿ ಸೊ ಐ ಥಿಂಕ್ ಪೀಪಲ್ ವುಡ್ ಲವ್ ಟು ವಾಚ್ ಇತ್ತೆದ ಜನರೇಷನ್ ಎಂಚ ಪನ್ನಾಗ ದೇ ನೀಡ್ ಸಮಥಿಂಗ್ ಚೇಂಜಸ್ ಬೋಡು ಹೊಸತದಾದ ಉಂಡು ವಿಭಿನ್ನದಾದ ಉಂಡು ಕೆಲವರು ತುಂಬ ಪನೊಂದಿತ್ತೆ ಸಿನಿಮಾ ಪನ್ನಾಗ ನಾಟಕಲಕ ಉಂಡು ಬಟ್ ಆ ಪ್ರಾಮಿಸ್ ಯಾನ್ ಕೊರ್ಪೆ ಈ ಸಿನಿಮಾ ನಮ್ಮ ದೇವದಾಸ್ನಲ್ಲಿ ಸಿನಿಮಾ ತೂದು ಅವು ಒಂಜಿ ಫೀಲಿಂಗ್ ಬರೋದು ಇಟ್ಸ್ ಅ ವೆರಿ ಸಿನಿಮ್ಯಾಟಿಕ್ ವೈಬ್ ಆ ಸಿನಿಮ್ಯಾಟಿಕ್ ಫೀಲ್ ಅಂತ ಪನ್ನೋದು ಇತ್ತೇರು ಬಾಲಿವುಡ್ ವರ್ಕ್ ಮಾಡ್ತಾರೆ ಸ್ಯಾಂಡಲ್ವುಡ್ ವರ್ಕ್ ಮಾಡ್ತಾರೆ ಇರು ಆಲ್ರೆಡಿ ಪಂಡರ್ ದಾಯ ತುಳು ಫಿಲ್ಮ್ ಅಂತಾರೆ ನಾವೇಕೆ ಮಲ್ಲ ಇಂಡಸ್ಟ್ರಿ ಬಿಡ್ದು ನಮ್ಮ ಊರದ ತುಳು ಇಂಡಸ್ಟ್ರಿ ಒಂಜಿ ದಾಯ ಅನ್ಸ ಸಿ ಐಲ್ ಟೆಲ್ ಯು ಯಾನ್ 2016 ಇರ್ದು ಬಂದಾಗ ಅಪಗ ದಾದೈತನ್ ಪನ್ನಾಗ ಮಾರ್ಕೆಟ್ ವಾಸ್ ವೆರಿ ಲೋ ಓಪನ್ಲಿ ಫ್ರಾಂಕ್ಲಿ ಸ್ಪೀಕಿಂಗ್ ಓಕೆ ಇಜ್ಜಂದಿಜ್ಜಿ ಇತ್ತನ್ ಅಪಗ ಜಸ್ಟ್ ಸ್ಟಾರ್ಟ್ ಐನಿ ಆತ್ರೆ ಅಪಗ ನಮಗ್ ದಾದಾಪುಂಡು ಅಪ್ಪಗದ ಟೈಮ್ಗೆ ನಮಕ್ ಆ ಮಲ್ಲ ಇಂಡಸ್ಟ್ರಿ ಬಿಟ್ಟು ಮೂಲ್ ಬಂದಾಗ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಕಮರ್ಷಿಯಲ್ ಅವಾರ್ಡ್ ಲಿವಿಂಗ್ ನಮ್ಮ ತೋಡ ಸೊ ಓಲಾಂಡಲ ನಮ್ಮ ಇತ್ತೆ ಯಾನೇ ಸ್ಟಡೀಸ್ ಕಾಂಪ್ರಮೈಸ್ ಮಂತದ ಬುಡ್ದು ಬಾಂಬೆ ಪೋಯಿನಿದೆ ಓಕೆ ಫಾರ್ ದ ಬೆಟರ್ಮೆಂಟ್ ಆಫ್ ಲೈಫ್ ಅವೇನ್ ಬಿಡ್ದು ಕೂಡ ಯಾನ್ ಮೂಲ್ ಬತ್ತನ ಅವು ಎಂಕ್ ಯಾನೇ ಮೋಸ ಮಂತಿಲಕ ಎನ್ನ ಫ್ಯಾಮಿಲಿಗೆ ಏನ್ ಮೋಸ ಬಂದಿಲ್ಲ ಸೊ ಐಕೋಸ್ಕರ ಎಂಕ ವರ್ಕೌಟ್ ಆತಿಜಿ ಐ ಡೋಂಟ್ ನೋ ವಾಟ್ ಪೀಪಲ್ ವಿಲ್ ಥಿಂಕ್ ಡೋಂಟ್ ಗೆಟ್ ಮೀ ರಾಂಗ್ ಬಟ್ ಯಾನ್ ಒರಿಯ ಮಗೆ ಸೊ ಐ ಹ್ಯಾವ್ ಟು ಲುಕ್ ಔಟ್ ಮೈ ಫ್ಯಾಮಿಲಿ ಆಲ್ಸೋ ಸೊ ಐಕೋಸ್ಕರ ಯಾನ್ ಒಂಚೂರು ಯಾನ್ ಬುಡ್ತಿಜಿ ಯಾನ್ ಬ್ರೇಕ್ ದೆತ್ತೊಂದು ಯಾನ್ ಹೋಯಿನಿ ಬಟ್ ದೆನ್ ಕುಡಲ ಮಸ್ತ್ ಆಫರ್ ಬತ್ತಿತ್ತು ಯಾನ್ ದೆತ್ತೊಂದಿಜ್ಜಿ ಬಟ್ ನಾವು ನಮ್ಮ ಮಲ್ಪುಗ ಅಂದೊಂಜಿ ಆಸೆ ಅವು ಬರ್ಪುಂಸಿ ನಮ್ಮ ಏತ್ ತಿರ್ಗಣಲಾಗೆ ನಮ್ಮ ಜೀವನ ಸರ್ಕಲ್ ಲೈಫ್ ಇಸ್ ಅ ಸರ್ಕಲ್ ಪಾಯಿಂಟ್ಗೆ ಬರೋಡಿಗೆ ಅಂಚದಾದನ ಆಶೀರ್ವಾದ ದೇವೇರ್ನ ಅದಾದನ ನಮ್ಮ ಊರದ ಒಂಜಿ ವೈಬ್ ಹೋಯ್ತು ಕೂಡ ಅಡೆಗೆ ಪಾಡ್ದೇರೆ ಮೂಲೆ ಮನ್ಪು ಅಂದ್ರೆ ಬಂದು ಪೇರು ನನ್ನ ಹಣೆ ಬರಡೆ ಎಂದಿನ ಬರುತ್ತೆ ನಾವು 100% ನಾವು ಏತ್ ಎಫರ್ಟ್ ಪಾಡ್ನಲ್ಲ ಉಂಡತ್ತೆ ಎಂಡ್ ಆಫ್ ದ ಡೇ ಈರ್ನ ಹಣೆ ಬರಡೆ ಎಂದಿನ ಬರೆತ್ತಿನ ಓಲ್ ಬರೆತ್ತಿನ ಅವಲೇ ಪಾಪ್ಕಾರ್ನ್ ಎಂಚೊಂಡು ಸೂಪರ್ ಈ ಫ್ರೈಡೆ ದೇವದಾಸ್ನ ಲೀಲಾ ಪುತ್ತೂರು ಭಾರತ್ ಸಿನಿಮಾ ಸೈಡ್ ರಿಲೀಸ್ ಆಗುಂಡು ಇತ್ತೆ ಪುತ್ತೂರ್ದ ಜನಕ್ಲು ಇತ್ತೆ ಜಾತ್ರೆ ಮುಗಿಂಡೆ ಕಡೆ ಪಾತೆರ್ನ ಲೆಕ್ಕನೆ ಮಸ್ತ್ ಪ್ಲಾನ್ ಮಲ್ತಿಪ್ಪೇರು ಆಲ್ರೆಡಿ ಸಮ್ಮರ್ ಹಾಲಿಡೇಸ್ ವೆಕೇಶನ್ ಜೋಕ್ಲನೊಟ್ಟಿಗೆ ಪಿದೈ ಪೋಪುನ ಪೂರ ಅಂಡಲ ಫ್ರೈಡೆ ಫಸ್ಟ್ ಡೇನೆ ಫಸ್ಟ್ ಶೋಗು ಜನಕ್ಲು ಬರೋಡು ಅಕ್ಲಿಗೆ ಒಂಜಿ ಇನ್ವೈಟ್ ಮಲ್ಪಡ್ರು ಅರ್ಧ ಜನಲ ಪುತ್ತೂರ್ದ ಜನಕ್ಲೇನು ಪುತ್ತೂರ್ದ ಮುತ್ತು ಒಂದು ಪನ್ಪೇರು ಸೊ ಯಾನ್ ಹಾರ್ಟ್ಫುಲಿ ಮಾತ ಪುತ್ತೂರ್ದ ಮುತ್ತುಲೇನು ಎಂಕಲ್ನ ಮೂವಿ April 24th ಇಂದೇ ಬರ್ಪಿನ ಫ್ರೈಡೆ
ಮಾತೆರ್ಲ ಥಿಯೇಟರ್ಗ್ ಬತ್ತದು ಫಸ್ಟ್ ಡೇನೇ ತೂಲೆ ಆ್ಯಂಡ್ ಎಂಕ್ಲೇನ್ ಮಾತೆರೆಲ್ಲ ಪ್ರೋತ್ಸಾಹ ಮಾಡ್ಕೊಂಡು ಕೇಳ. ಸೊ ಆರ್ ಪಂಡಿಲಕ ಪುತ್ತೂರ್ದ ಜನಕ್ಲೆಗ್ ಮುತ್ತು ಒಂದು ಲೆಪ್ಪುನು ಈ ಮುತ್ತು ನಿಕ್ಲೆ ಮುತ್ತು ಕೊರತು ಮುತ್ತು ನಕ್ಲೆಗ್ ಥಿಯೇಟರ್ಗೆ ಲೆತ್ತೊಂದುಲ್ಲೇರು. ಸೊ ನಿಕ್ಲು ಮಾತಿರ್ಲ ಬಲ್ಲೆ ಜಾತ್ರೆ ಎಡ್ಡೆ ಡಾಂಡ್ ಅವು ಹೆಂಗ್ ಗೊತ್ತುಂಡು ಆಬ್ವಿಯಸ್ಲಿ ಅವು ವರ್ಷ ಆಪಿನ ಜಾತ್ರೆ ಕೊರ್ಲು ಡಾಂಡ್ 4 ದಿನ ಉಂಡು ನಿಕಲ್ದ ಎಡ್ಡೆ ರೆಸ್ಟ್ ಮಂತದು ಆರಾಮ್ ಮಂತದು ಜೋಕ್ಲೆಗ್ ವೆಕೇಶನ್ ಪತ್ತೊಂದು ಹೋಗ್ತಾನ ದುಂಬು ಶುಕ್ರವಾರ ಶನಿವಾರ 2 ದಿನ ಓ ದಿನ ನಿಕ್ಲೆಗ್ ಬಿಡ್ತಿನ ಬತ್ತದು ಫಸ್ಟ್ ಡೇ ಫಸ್ಟ್ ಶೋ ಸಿನಿಮಾ ತೂಲೆ ದೇವದಾಸ್ನ ಲೀಲಾ ಆ್ಯಂಡ್ ಎಂಚನೆ ಸಾಕಾರ ಕೊರದ್ದು ನಿಕ್ಲು ಆಶೀರ್ವಾದದೊಟ್ಟಿಗೆ ನಿಕ್ಲು ಸಪೋರ್ಟ್ ಮಂತೊಂದು ನಮ್ಮ ಸಿನಿಮಾನ ಎಂದದ ಗೊರೋಡಂದಕ್ಕೆ ಏನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ರಡ್ಡು ಜನಲ ಇಪ್ಪತ್ತು ಪಾತೆರ್ದು ಒಂದು ಫಿಲ್ಮದ ಎಕ್ಸ್ಪೀರಿಯನ್ಸ್ ನಿಖಿಲ್ನ ಇಂಡಸ್ಟ್ರಿದ ಜರ್ನಿದ ಬಗ್ಗೆ ನಮ್ಮ ಪುತ್ತೂರ್ದ ಜನಕ್ಲೆಗೆ ಬೊಕ ಎಂಕ್ಲೆನ ಮಾತ ಆಡಿಯನ್ಸ್ಗೆ ಒಂಜಿ ಇನ್ಫಾರ್ಮೇಶನ್ ಕೊರಿಯರ್ ದೇವದಾಸ್ನ ಲೀಲಾ ಇನ್ವೈಟ್ ಎಲ್ಲ ಮಲ್ತಾರೆ. ಹೋಪ್ಫುಲಿ ಮಾತೆರ್ಲ ಬರ್ತದೆ ನಮ್ಮ ತುಳುನಾಡದ ಒಂದು ಹೊಸ ಮೂವಿ ಹೊಸ ಹೀರೋ ಹೀರೋಯಿನ್ ಗೆಲ್ಪದ ಹೊರಪೇರು ಪನ್ಪಿನ ಒಂಜಿ ನಂಬಿಕೆ ಎಲ್ಲ ಎಂಕ್ಲೆಗ್ಲ ಉಂಡು. ಅಂಚನೆ ನಿಕ್ಲೆಗ್ ಆಲ್ ದ ಬೆಸ್ಟ್. ನಿಕ್ಲಿನ ಮೂವಿ ಸಕ್ಸಸ್ ಆವಡು ಮಾತ ಮೂವಿದ ಟೀಮ್ ಮೆಂಬರ್ಸ್ಗೆ ಎಡ್ಡೆ ಸಕ್ಸಸ್ ಆವಡು ಪನ್ಪಿನ ಒಂದು ಎಂಕ್ಲೆನೆಲ್ಲ ವಿಶ್. ಪಾತೆರ್ನ 2 ಜನಕ್ಲ ಸೊಲ್ಮೇಲೆ ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು.